ನಮಸ್ಕಾರ ಎನ್ನ ಚಾನಲ್ ಕೊಡೋರ ಮಾತೆಗಳ ಸ್ವಾಗತ ಇನಿ ಯಾನ್ ಕುಡೊಂಜಿ ಪಸಾತ್ ರೆಸಿಪಿ ನಿಗೊನ ಶೇರ್ ಮಂತುಂದುಲ್ಲೆ ಅವುಂಡು ಕೋಡ್ಬಲೆ ಒನ್ ಆಫ್ ದಿ ಈಸಿಯೆಸ್ಟ್ ರೆಸಿಪಿ ಎಂಕಂಚೆ ಎನ್ನೊಂಡು ಬಿಕಾಸ್ ಯಾನ್ ಆಯ್ನಾತ್ ಈಸಿ ರೆಸಿಪಿ ನಾಡ್ ಕನ್ನರೆ ಪ್ರಯತ್ನ ಮನ್ಫೆ ನಿಗೊನೋಡ್ ಶೇರ್ ಮನ್ಫೆ और ಏತ್ ಸಿಂಪಲ್ ರೀತಿಡ್ ಆಪುಂಡು ಆತ್ ಸಿಂಪಲ್ ರೀತಿಡ್ ಯಾನ್ ಮನ್ಪರೆ ಪ್ರಯತ್ನ ಮನ್ಫೆ वीडियो स्टार्ट मनपोड़ निगले मातेगल वंजी रिक्वेस्ट प्लीज़ वीडियो पूरा तुदायका लाइक मनप्ले ये तापुंडा शेयर मनप्ले निगलो फ्रेंड्स फैमिली नगोलट्टु सो भले इनीता रेसिपी स्टार्ट मनपुग और तूग नम कोडबले मनपर नमक इनेना सामान अगत्य उंडु कोडबले मनपर नमक इनी इतपुर सामग्री बोर्ड ऐट नम मूल वंजी कप दात अरिता अट्टा गेतोंद जो मीन उंडु अरिता अट्टा अंचेरे मूल्य फाइनली चॉप मंतद मुंची रेडी मन गेतोंद ಮೂರು ವಂತೆ ನಮಕ್ ಬೇವ್ರೆ ತೊಪ್ಪು ಬೋಡು ಅಂಚಿನ ಉಪ್ಪು ನಮ್ಮ ರುಚಿ ಪ್ರಕಾರ ಮೂಲ್ ಯಾನ್ ಒಂಜಿ ಕಾಂದ ಇಡೀ ಕಾಂದಾಗ ಫೈನಲಿ ಚಾಪ್ ಮಂದ್ ರೆಡಿ ಮಂದ್ಗೆ ತೊಂದೆ ಅಂಚನೆ ಮೂಲ್ ಯಾನ್ ಒಂತೆ ಕೊತ್ತಂಬರಿ ತಪ್ಪಲಗೆ ತೊಂದೆ ಚಾಪ್ ಮಂತದ ತುಯಡ ಸಣ್ಣ ಕಟ್ ಮಂದ್ಗೆ ತೊಂದ ಮೂಲ್ ಒಂತೆ ನಮಕ್ ಬಟರ್ ಬೋಡು ಬಟರ್ ಇಜ್ಜಿಡ ಇರಡ ಬೊಣ್ಣಿನ ಇತ್ತಿನ ಅವಲ ಹಾಪುಂಡು ಅಂಚನೆ ಮೂಲ್ ಒಂತೆ ಯಾನ್ ಜೀರಿಗೆಗೆ ತೊಂದೆ नमक बोर्डवंते ಕೆಂಪು ಮುಚ್ಚಿದ ಪೌಡರ್ ಒಂತೆ ಯಾನ್ ಚಾಟ್ ಮಸಾಲ ಲಗೆತೊಂದೆ ರುಚಿ ಟೇಸ್ಟ್ಗೋಸ್ಕರ ಅಂಚನೆ ಒಂತೆ ನಮಕ್ ಬೋರ್ಡ್ ಮಂಜೋಲ್ ಸೊ ಬೇಸಿಕ್ಲಿ ನಮಕ್ ಇನಿ ಈದ್ ಪೂರ ಸಾಮಗ್ರಿ ಬೋರ್ಡ್ ಕೋಡ್ಬೆಲೆ ಮನ್ಪರೆ ಬಲ್ಲೆ ನೆತ ವಿಧಾನ ತೂಕ ನೆಕ್ ಮನ್ಪೂನಂಚೆತ್ತೆ ಯಾನ್ ಗೆತೊಂದೆ ಒಂಜಿ ಪಾತ್ರೆ ಐಕಿತ್ತೆ ನಮ್ಮ ರಡ್ಡ್ ಕಪ್ಪು ದಾತ ನೀರ್ ಪಾಡ್ಬುಡ್ಕ ತೊ ಮೂಲ್ ನಮ್ಮ ಸುರು ಒಂಜಿ ಕಪ್ ಪಾಡೊಂದುಲ್ಲ ಅಂಚನೆ ಯಾನಿತ್ತೆ ನೆಕ್ ಕುಡೊಂಜಿ ಕಪ್ಪು ಪಾಡ್ಬುಡ್ಪೆ ನೀರಿಗೆ ಒಂಜಿ ಬಾಯ್ಲ್ ಬತ್ತಿನಾಕನೆ ನಮ ನೆತ್ತೋಲೆ ನಮ ಗೆದ್ದಿನ ಬಟರ್ ಆ್ಯಡ್ ಮಂತ್ ಬುಡ್ಕ ಸೊ ಒಂಜಿ ಬಾಯ್ಲ್ ಆರೆ ಬುಡಡ್ ನೀರಿಗೆ और ಐಡ್ ಬಕ್ಕ ನೆತ್ತೋಲೆ ಬಟರ್ ಪಾಡ್ಬುಡ್ಲೆ ಸೊ ಮೂಲ ನಮ ಬಟರ್ ಪಾಡ್ಗೋ और ನೆಕ್ಲ ನಮ ಲಾಯ್ಕ ನೀರಡೆ ಮೆಲ್ಟ್ ಮಂತ್ಗೆ ತೊನ್ಗ ಗ್ಯಾಸಿಗೆ ಹೈ ಫ್ಲೇಮ್ ಹಿಡ್ದಿದ್ದು ಬಟರ್ ಲಾಯ್ಕ ಮೆಲ್ಟ್ ಮಂತ್ಗೆ ತೊನ್ಲೆ ಬಟರ್ ಲಾಯ್ಕ ಮೆಲ್ಟ್ ಆಯ್ನಾಕನೆ ನೆತ್ತೊಲೆ ನಮ ಪಾಡ್ಬುಡ್ಕ ಉಪ್ಪು ರುಚಿ ಪ್ರಕಾರ ಇತ್ತೆ ನೆತ್ತೊಲೆ ಪಾಡ್ಬುಡ್ಲೆ ಒಂತೆ ಮಂಜೂಲ್ ನಮ ಗೆದ್ದಿತಿನ ಐಕಿತ್ತೆ ಆ್ಯಡ್ ಮಂತ್ಲೆ ಕೆಂಪು ಮುಚ್ಚಿದ ಪೌಡರ್ ಆ್ಯಡ್ ಮಂತ್ ಬುಡ್ಲೆ ನೆತ್ತೊಲೆ ಪೂರಲ ಒಂತೆ ಚಾಟ್ ಮಸಾಲ ಪಾಡ್ಬುಡ್ಲೆ ನೆತ್ತೊಲೆ नेक्कित्ते पूरे एकला लायकण मिक्स मंतोन्ले और वंजी बॉइल बर्रे बुडले नेत्क वंजी हाई फ्लेम दीद वंजी बॉइल बर्पुना मुಟ वंजी बॉइल बत्ता इवक्क नेत्तोले नमे आड मंत बुಡ್ಕ नम ಗೆದ್ದಿತಿನ ಕಾಂದ ಫೈನಲಿ ಚಾಪ್ ಮಂದಿತಿನ ಕಾಂದ ಪೂರ ಒಂತೆ ಪಾಡ್ಬುಡ್ಕ ನೆತ್ತೊಲೆ ಕೊತ್ತಂಬರಿ ತಪ್ಪು ಪಾಡ್ಬುಡ್ಲೆ ಎತ್ತೆ ನೆತ್ತೊಲೆ ಐಕೆ ಪಾಡ್ಬುಡ್ಲೆ ಬೆವ್ರೆ ತಪ್ಪು ಅಂತೆ ನಮ ಗೆದ್ದಿತಿನ ಅಂಚನೆ ಐಕ್ ನಮ್ಮ ಗೆದ್ದಿತ್ತಿನ ಕಾಯಿ ಮುಂಚಿಲ ಬಿರ್ಕದ ಬುಡ್ಕ ಮೆತ್ತಡು ನೆಕ್ಕಿತ್ತೆ ಪೂರೈಕ್ಲ ಲಾಯ್ಕಡ ಮಿಕ್ಸ್ ಮನ್ಪ್ಲೆ ಒಂದು ಪ್ರೊಸೀಜರ್ ಲೋ ಫ್ಲೇಮ್ ದೀದೆ ಸುರುಟು ಪಾಡ್ಲೆ ಐಡ್ ಬಕ್ಕ ನನ್ನ ಬೋಡಂಡ ಹೈ ಫ್ಲೇಮ್ ದೀದು ನೆಕ್ಲ ಒಂಜಿ ಬಾಯ್ಲ್ ಬರ್ರೆ ಬುಡ್ಲೆ ಒಂಜಿ ಬಾಯ್ಲ್ ಬತ್ತಾಯಕ ನನ್ನ ಗ್ಯಾಸಿಗೆ ಲೋ ಫ್ಲೇಮ್ ದೀದ್ ನಮ್ಮ ಅರಿತ ಅಟ್ಟ ಪಾಡ್ಬುಡ್ಕ ಇತ್ತೆ ಯಾನ್ ನೆಕ್ ರೆಡ್ ಕಪ್ ದಾತ್ ಅರಿತ ಅಟ್ಟ ಪಾಡ್ಬುಡ್ಪೆ ತುಮ್ಮೂಲ್ ನಮ್ಮ ಒಂಜಿ ಕಪ್ ಪಾಡ್ಬುಡಿಯ ಪೂರಲ ಅಂಚನಿತ್ತೆ ಯಾನ್ ಕುಡೊಂಜಿ ಕಪ್ಲ ಅಟ್ಟ ನೆತ್ತೊಲೆ ಪಾಡ್ಬುಡ್ಪೆ ಗ್ಯಾಸ್ ಗಿತ್ತೆ ಒಂದು ಲೋ ಫ್ಲೇಮ್ ದೀದನ್ ಪೂರ ಪ್ರೊಸೀಜರ್ ಮಂತ್ಲೆ ನನ್ನ ನೆಕ್ ಫಟಾಫಟ್ ತಿರ್ಗಾಲೆ ಲಾಯ್ಕಡ್ ಮಿಕ್ಸ್ ಮಂತೊಲ್ಲೆ ದಗಿತ್ತೆ ಒಂದು ಗಟ್ಟಿ ಆಪುಂಡ ಅರಿತಟ್ಟ ಪಾಣ್ಯಕನೆ ತೋ ಗ್ಯಾಸ್ ನನ್ನ ಲೋ ಫ್ಲೇಮ್ ದೀದು ಒಂದು ಲಾಯ್ಕಡ್ ತಿರ್ಗಾಲೆ ಲಾಯ್ಕಡ್ ಇತ್ತೆ ಮಿಕ್ಸ್ ಮಂತ್ ಗೆತ್ತೊನ್ಲೆ ನನ್ನ ನೆಕ್ ರೆಡ್ಡಿ ಮಿನಿಷಾಗ ಲಾಯ್ಕಡ್ ಮಿಕ್ಸ್ ಮಂತೊನ್ಲೆ और ನೆಕ್ ಲಾಯ್ಕಡ್ ಇತ್ತೆ ತಿರ್ಗಾದ್ ಗೆತ್ತೊನ್ಲೆ ಗ್ಯಾಸ್ ಲೋ ಫ್ಲೇಮ್ ಇದೊಂದು ಪೂರ ಪ್ರೊಸೀಜರ್ ಮನ್ಪ್ಲೆ ಅಟ್ಟ ಒಂತ ಗಟ್ಟಿ ಆಪುಂಡ ಅರಿತಟ್ಟ ಪಾಣ್ಯಕರೆ ತೊ ನೆಕ್ ಲಾಯ್ಕಡ್ ಇತ್ತೆ ಪೂರಲ ಮಿಕ್ಸ್ ಮಂತೊನ್ಲೆ ಲಾಯ್ಕಡ್ ಮಿಕ್ಸ್ ಆಯ್ಬಕ್ಕ ನನ್ನ ನೆತ್ತೊಲೆ ನಮ್ಮ ಆ್ಯಡ್ ಮಂತ್ ಬುಡ್ಕ ನಮ್ಮ ಗೆದ್ದಿತಿನ ಜೀರಾ ಸೊ ಜೀರಾ ಬೇರ್ಕದ್ ಬಿಡ್ಲೆ और ನೆಕ್ಲ ಇತ್ತೆ ಲಾಯ್ಕಡ್ ಕೂಡ ಮಿಕ್ಸ್ ಮಂತ್ ಗೆತ್ತೊನ್ಲೆ नेक पूरे के लायकड़ मिक्स मंद गेतोन्ले और नाना नेक नम ಒಂತೆ ಪೊರ್ತುಗು ರೂಮ್ ಟೆಂಪರೇಚರ್ ಥಂಡಾರೆ ಪುಡ್ಕ तो या नेक ಒಂಜಿ ಪಾತ್ರೆ ಟ್ರಾನ್ಸ್ಫರ್ ಮಂತ್ ಒಂಚೂರು ಪೊರ್ತು ಅಂಚನೆ ದೀದ್ ಬುಡ್ಪೆ ಬರಿತ್ इत्ते मूल यान ऑलरेडी ಒಂಜಿ ಪಾತ್ರೆ ಟ್ರಾನ್ಸ್ಫರ್ ಮಂದ್ ಗೆತೊಂದೆ और नम उंदो लायकड़ चप्पेल आतन तो इत्ते यान नेक पुजेंक वे वंते लायकड़ सॉफ्ट मनपरे नम चपाती दा अट्टा मनफते अंचेने डव प्रिपेर मनपरे तक्क नेक लायकड़ पुजेंकले लायकड़ सॉफ्ट मंत ಗೆತೊನ್ಲೆ
ನೆಕ್ ಲೈಕರ್ ಇತ್ತೆ ಮಿಕ್ಸ್ ಮಂತ್ ಒಂಜಿ ಡೋವ್ದಾಗ ಪ್ರಿಪೇರ್ ಮಂತ್ ನೆಕ್ ಮಸ್ತ್ ಸಾಫ್ಟ್ ಮಂತದ ಲೈಕರ್ ಪೂಜೆಂಕದ ಗೆತ್ತೊನ್ಲೆ ಮಸ್ತ್ ಸಾಫ್ಟ್ ಆವಡುಂದು 4 to 5 minutes लायकड मसाज कोर्द घेतोनले सो मूल एन्न डोव्तु रेडी आत नना या नेक कोडबले रेडी मंत इरेक तोजावे वंजी वंजी सो मूल यानिते ಒಂಚೂರ್ ಕೈಟ್ ಅಟ್ಟ घेतोनवे येत मल्ला बोर्ड आत बट आयनात किंजा मंतड अवला रुची आपण इतना इष्ट प्रकार मल्ला बोर्ड मल्ला सो ಒಂದು ರೆಡ್ಲ ಕೈ ಯೂಸ್ ಮಂತ್ ನೆಕ್ ರೌಂಡ್ ರೌಂಡ್ ತಿರುಗಾಲೆ सो या मूल ಒಂಚೂರು ಅಟ್ಟ ಗೆತ್ವೆ ಜಾಸ್ತಿ सो नेकिंचे ಕೈತ यूजर लायकड तिरगाद घेतोनले और रेडला कई तो मूल ಒಂಜಿ ಆಲ್ರೆಡಿ ನಮ್ಮ ಒಂಜಿ ಉಂಡ ರೆಡಿ ಬಂದ್ ಗೆತ್ತದ तो मूल ಯಾನ್ ಒಂಜಿ ಫ್ಲಾಟ್ ಸರ್ಫೇಸ್ ಗೆತ್ತೊಂದೆ ಇರಡ ಓಲ ಫ್ಲಾಟ್ ಸರ್ಫೇಸ್ ಇತ್ತಂಡ ಐತ ಮಿತ್ ದೀದ್ ನೆಕ್ ರೋಲ್ ಮಂತೊನ್ಲೆ तो प्रेशर मेल्ल दिले कईता ಈ ರೋಲ್ ಮನ್ಪುನಾಗ ಇಜರ ಮಧ್ಯಡೆ ತುಂಡ ಹಾಕೊಂಡು और रोल ಮಂತೊ ಎಪ್ಲೆ ದುಂಪಿರ ತಿರ್ಗಾವನು ಇರೆ ಏತು ತೆಲು ಪೋಡ್ ಆ ತೆಲು ಈ ರೋಲ್ ಮಂತೊಂದು ಎಪ್ಲೆ ದಪ್ಪ ದಿಯರುಂಡ ದಪ್ಪಲ ಇರ್ ಕೋಡ್ಬಡ್ಲೆ ಮನ್ಪೋಲಿ ಬಟ್ ಏತು ಇರ ಸೈಜ್ ಇರ್ನ ಮಿತ್ ಇರೆಗಂಚ ಇಷ್ಟೊಂಡಂಚ ಸೊ ಮೂಲ್ ಯಾನ್ ತುಲೆ ಮಧ್ಯಕ್ಕೆ ರೋಲ್ ಮಂತೊಲೆ ದುಂಪಿರತ್ತೆ ಒಂದು ಏತು ಉದ್ದಾಂಡ ಅವ್ರ ಮಧ್ಯಡ ಕಟ್ಟ ಅಂಡ ಈಗ ಬುಡ್ದು ಬಿಡ್ಲೆ ಸೊ ಮೂಲ್ ತುಲೆ ನಮ್ಮನ ಫಸ್ಟ್ कोडबले रेडी आरे बत्तन तो मूल्यान आयनात उद्दा घेतद नेकिता मध्यड ब्रेक मंतवे सो मूलिता मध्य नेक ब्रेक मंत और नेकिंच क्लोज मनफे और वंजी रिंग दका रेडी मनफे सो मूलतरे ನಮ್ಮ ಸುರುತ कोडबले ये शोक रेडी आतन इत्ते यानिरे कुडोंजी शेप द कोडबले तेपाय तो उन ನಮ್ಮ जो वरी दिना इत्तंड ऐक ನಮ್ಮ रोल मंत और नेकिंच ಒಂಜಿ ದಿಯಾದ ಶೇಪ್ ಕೊರ್ದು ನೆಕ್ಕಿಂಚ ಕ್ಲೋಸ್ ಮನ್ಪುಗ ಸೊ ಮೂಲ್ತುಲೆ ಒಂದು ಶೇಪ್ದಲ್ಲ ಇರ್ ಕೋಡ್ಬರ್ಲೆ ಕೊರೊಲಿ ಇರೆಗ್ ಓ ಈಸಿ ಆಪುಂಡ್ ಇರ್ ಅವು ಈಸಿ ಮೆಥಡ್ ಯೂಸ್ ಮನ್ಪೊಲಿ ಯಾತೋ ರಿಂಗ್ ಯಾತೋ ಒಂದು ಅಲ್ಲ ಸೊ ಮೂಲ್ತುಲೆ ಎಷ್ಟು ಶೋಕ್ ನಮ್ಮನ ಕೋಡ್ಬರ್ಲೆ ರೆಡಿ ಆತನ ಅಂಚೆ ನಮ್ಮೈತೆ ಬಾಕಿದಲ್ಲ ಯಾನ್ ಪ್ರಿಪೇರ್ ಮಂತ್ಗೆ ತೊನ್ನೆ ಕೋಡ್ಬರ್ಲೆ ಪೂರಲ್ಲ ಕೋಡ್ಬರ್ಲೆ ಮಂತ್ ನಮ್ಮನ ರೆಡಿ ಆತನ ಮೂಲ್ ಯಾನ್ ರೆಡ್ಲ ಶೇಪ್ ಕೊಡ್ತೆ ಇರ್ತು ಎಡ ರಿಂಗ್ಸ್ಲಾ ಕೊಡ್ತಾ ಬಕ್ಕೊಂಜಿ ಶೇಪ್ಲಾ ಕೊಡ್ತೆ इरेग वो इजी आपुन इर आउट ट्राई मन प्ले मूलेना रिंग्स शेप तु यड़ा ये तु शोक ये तु पोर्लू रेडी आतन और मस्त और किंजा वाला मस्त लाइक रेडी आतन सो नाना नेक नमक इते डीप फ्राई मन परे उंडो और राइट बका नमना कोड बला रेडी आपुन तो याव तोपा वेरेग बले ಯಾನ್ ಒಂಜಿ ಬಣ್ಣಲೆಡ್ ಎಣ್ಣೆ ಪಾಡ್ದು ನೆಕ್ ಹೈ ಫ್ಲೇಮ್ಡ್ ಹೀಟ್ ಆರೆ ಬಿಡ್ತೆ ಎಣ್ಣೆ ಒಂಚೂರು ಜಾಸ್ತಿ ಬೋಡ್ ನಮ್ಮದ ಡೀಪ್ ಫ್ರೈ ಮನ್ಫ ಕೋಡ್ಬಲೆ तो ಎಣ್ಣೆ ಬೆಚ್ಚ ಆಯ್ನಾಕನೆ ಒಂಜಿ ಕೋಡ್ಬಲೆ ಬುಡ್ಕನೆ ತೊಲೆ ಎಣ್ಣೆ ಹೈ ಫ್ಲೇಮ್ಡ್ ದೀದ್ ಬೆಚ್ಚ ಆಯ್ನಾಕನೆ ನನ್ನ ಗ್ಯಾಸ್ಗ್ ಲೋ ಫ್ಲೇಮ್ಡ್ ದೀದ್ ನಮ್ಮ ಒಂಜಿ ಕೋಡ್ಬಲೆ ನೆತ್ತೊಲೆ ಬುಡ್ಕ ಸೊ ಮೆಲ್ಲ ಧ್ಯಾನ ದೀಲೆ ಜನ ತುಂಡ ಹಾಕೊಂಡು ಸೊ ಡೆಲಿಕೇಟ್ಲಿ ಹ್ಯಾಂಡಲ್ ಮನ್ಪ್ಲೆ ಮಸ್ತ್ और मेला मेला ड्रॉप मन प्ले एण्णे दुले साइड बुड़दो सेंटर गे पोपुंडो सो मूल्यान येत आपुण आत जैसे पैन अगर मस्त मल्ल उंडा तो ई रैते प्रकार बुडोली तो एन्ना मूल पैन ಹೆಚ್ಚು मल्ल इज्जी तो यान वरक येत आपुण आते बुडपे ओवर क्राउडेड मन पोड चीरना पैन बनलेग दैग इरेक बका टर्न मन परे प्रॉब्लम आपुण और नाना गैस के ಒಂಚೂರು हाई फ्लेम मन प्ले और नाना नेक लाइकड फ्राई आरे बोडले इत्ते चमच पाडोಡ್ಚಿ ಒಂತೆ लाइकड उन कायनड ऐड बक्कने नेक चमच पाडद नेक पंदाले इत्ते नेक पंदारे पोಡ್ಚಿ जिना ತುಂಡಾರೆ ಚಾನ್ಸಸ್ ಇಪ್ಪುಣ ಸೊ ನಾನ ಗ್ಯಾಸ್ हाई फ्लेम दीद ನಮ್ಮ नेक लाइकड फ्राई मंतगे ತೊನ್ಗ सो ಒಂಜಿ ಸೈಡ್ ಮೂಲ್ ತುಯಡ್ ನಮ್ಮನ ಲಾಯಕಡ್ ಕಾಯನ್ ಬೇದನ್ तो ಯಾನ್ ಇತ್ತೆ ಫೋಕ್ ದ ಹೆಲ್ಪ್ ನೆಕ್ ಟರ್ನ್ ಮನ್ಫೆ ಇರೆಗಾಗ ಸ್ಪೂನ್ ಮನ್ಪೊಂಡು ಮನ್ಪೊಲಿ ಬಟ್ ಎಂಕೆನೋ ಫೋಕ್ ಮಸ್ತ್ ಲಾಯಕಡ್ ಉನ್ ಟರ್ನ್ ಆಪುಂಡು ರಿಂಗ್ಸ್ ಪೂರ ಸೊ ಮೂಲ್ ಯಾನ್ ಮೆಲ್ಲ ಮೆಲ್ಲ ನೆಕ್ ಪೂರ ಸೈಡ್ಲ ಪೂರ ರಿಂಗ್ಸ್ಲ ಟರ್ನ್ ಮಂತ್ಗೆ ತೊನ್ವೆ ಸ್ಲೋಲಿ सो बाकी दा तो ताकि उन रेड साइड लाइकड कायद रेडी आउट ಒಂಚೂರು ಲೈಕ್ ಕಲರ್ ಚೇಂಜ್ ಆಯ್ನಾಕನೆ ನೆಕ್ ಟರ್ನ್ ಮನ್ಪ್ಲೆ और गैस नाना मीडियम फ्लेम दीदे रेड साइड ला नेक लाइकड कायारे बुडले और राइट बका नम नेक ट्रांसफर मन्पु किचन टॉवल लाइकड कायदाय बका सो नाना गैस मीडियम फ्लेम दीदे कायारे बुडले रिंग्स पूरा रेडला साइड कायद रेडी आतन तो नाना नेक नम ट्रांसफर मन्पुग अब्सॉर्ब टिश्यूड किचन टॉवल ಗೆತ್ ಬುಡ್ಕ ನೆಕ್ सो एक्सेस ऑफ ऑयल इप्पुंड अವು ನಮ್ಮನ ಟಿಶ್ಯೂ ಅಬ್ಸರ್ವ್ ಮನ್ಪುಂಡ್ ಸೊ ಯಾನಿತ ನೆಕ್ ಗೆತ್ತು ಹುಡ್ಪೆ ಪೂರೆ ಇಕ್ಲ ಮೆಲ್ಲ ಮೆಲ್ಲ ಧ್ಯಾನ ದಿಲೆ ಎಣ್ಣೆಡ ಅಗರ್ ಇರ್ಬೋಲ ಕೆಲಸ ಮಂತೋಲ ಪ್ಲೀಸ್ ಎಣ್ಣೆದ ಧ್ಯಾನ ದಿಲೆ ಗ್ಯಾಸ್ लो फ्लेम ಮನ್ಪ್ಲೆ और ಎಣ್ಣೆದ ಕೈತಲ್ ಮಸ್ತ್ ಕೇರ್ಫುಲ್ ಇಪ್ಪಲೆ ಮನ್ಪೊಡ್ದು और ಒಂದು ದಿವಾಲಿ ದ ಸೀಸನ್ तो ಬಕ್ಕಲ ಜಾಸ್ತಿ ಕೇರ್ಫುಲ್ ಇಪ್ಪಲೆ ಗಾಯ ಮನ್ಪೊಲ್ಚಿ ಓಲ ವಸ್ತುಗು
सो नेक पूरेकला नमता ट्रांसफर मनपुगा तो अंचने मूल नम तुयड़ा फर्स्ट सेट रेडी आतंड कोडबलेदा यान अंचने बाकीदला नम सेट रेडी मंतदी इरेग तो जावे मूल यहाँ सेकेंड सेट रेडी मंतुनुल्ला तो यहाँ पूरा रिंग्स एन्नेदुला ड्रॉप मंत उड़पे और गैस हाई फ्लेम दीद नेक लाइक यहाँ कुक मंत गेतनुवे सॉरी फ्राई मंत गेतनुवे अंचने ಒಂಜಿ ಸೈಡ್ ಲೈಕ್ ಕಾಯಾಯ್ದ ಬಕ್ಕ ನೆಕ್ ಲೈಕ್ ಫ್ಲಿಪ್ ಮನ್ಪ್ಲೆ और रेडला साइड नेक गोल्डन ब्राउन आपन मुट्ಟ ಲೈಕ್ ಕಾಯಾದ್ ಗೆತೊನ್ಲೆ ಅನನ ಗ್ಯಾಸ್ ಲೋ ಫ್ಲೇಮ್ ದೀದ್ ನೆಕ್ ಲೈಕ್ ಕಾಯಾದ್ ಗೆತೊನ್ಲೆ ಅಂಚನೆ ಒಂದಿತ ರೆಡಿ ಆಯ್ ಬಕ್ಕ ನೆಕ್ ಗೆತ್ ಕಿಚನ್ ಟವಲ್ ಗೆ ಟ್ರಾನ್ಸ್ಫರ್ ಮಂತ್ ಬಿಡ್ಲೆ ಸೊ ಬೇಸಿಕಲಿ ನಮನ ಸೆಕೆಂಡ್ ಸೆಟ್ ಲ ರೆಡಿ ಆತಂಡ ಕೋಡ್ಬಲೆದ ನನ ಯಾ ಇರೆಕ್ ಪ್ಲೇಟಿಂಗ್ ಮಂತ್ ತೋಜಾವೆ ನಮನ ಕೋಡ್ಬಲೆ ಅಂಚ ಆತಂಡ್ ಬಲೆ ನಮ್ಮನ ಕೋಡ್ಬಲ್ಲೆ ಮಂತ್ ರೆಡಿ ಆತಂಡು ಒಂದು ಈತ್ ಟೇಸ್ಟಿ ಆತಂಡು और मस्त क्रिस्पी लॉन तिनारे रेसिपी डेफिनेटली निगुल ई दिवाली ट्राई मनपुर इल्लड और कमेंट सेक्शन निगुल बरेत पल्ले निगुल इल्लद कोडबले अंचे आतंडु वीडियो तूदाय बक्का प्लीज वीडियो लाइक करले ये तापुना निगुल फ्रेंड्स फैमिली नगर शेयर मनप्ले पसात उल्लाड सब्सक्राइब मनपंदे पोर्ची ನಮ್ಮ ತಿಕ್ಕ ಕೊಡೊಂಜಿ ಪಸಾತ್ ರೆಸಿಪಿ ದೊಟ್ಟು ಅದ ಮುಟ ಮಾತೆಲ್ಲ ಇಲ್ಲಡ್ ಸುರಕ್ಷಿತವಾದಿ ಪ್ಲೇ ಥ್ಯಾಂಕ್ ಯು ಬೈ ಟೇಕ್ ಕೇರ್